ಒಂಜಿ ಗೋಶಾಲೆಗ್ ಸರ್ಕಾರಡ್ದು ಏತ್ ಕಾಸು ಬರ್ಪುಂಡು ಪಂದ್ ಬೊಕ ಒಂಜಿ ಗೋಶಾಲೆದ ಒಂಜಿ ಪೆತ್ತಗ್ ಏತ್ ಕಾಸು ಬರ್ಪುಂಡು ಅನುದಾನ ಬರ್ಪುಂಡು ಅಂದ್ ತೂವೊಲಿ. ನೆಕ್ಸ್ಟ್ ನಮ್ಮ ಒಟ್ಟು ಗೋಶಾಲೆ ಏತ್ ಉಂಡು ಪಂದ್ ಈ ವಿಡಿಯೋಡ್ ತೂಂಬರಲಿ. ಫಸ್ಟ್ ದಾದ ಪಂಡ ಸರ್ಕಾರದ ಅಡಿಟ್ ಗೋವಣ ಗೋಶಾಲೆಗೆ ಏದೆರ ಪಂಡ ಇಜ್ಜಿ. ರಡ್ನಿತ ದಾದ ಪಂಡ 188 ಇಡೀ ಕರ್ನಾಟಕ ರಾಜ್ಯಡು ಗೋಶಾಲೆ ಉಂಡು. ಮೂಲ್ಯದ ದಾದ ಪಂಡ ಒಂಜಿ ಪೆತ್ತಗ್ ಇಜ್ಜಿನ ಒಂಜಿ ಕುರಿ ಏನಾಡ ಉಪ್ಪುನದು ಐಕ್ ಸರ್ಕಾರದ್ದು 17,000 ರೂಪಾಯಿ ಕೊರ್ಪೆರ್ ಒಂಜಿ ದಿನಕ್. ಅಂಚನೆ ನಾನದ ದಾದ ಪಂಡ ಒಂಜಿ ವರ್ಷಡ್ ಇಡೀ ಗೋಶಾಲೆಗ್ ಪಂಡ ಕರ್ನಾಟಕ ರಾಜ್ಯಡ್ ಏತ್ ಗೋಶಾಲೆ ಉಂಡು ಐಕ್ 350 ಲಕ್ಷ ಅನುದಾನ ಕೊರ್ಪೆರ್. ನಾಲ್ಕದ ದಾದ ಪಂಡ ಸರ್ಕಾರದ ಊಲ ಗೋಶಾಲೆಗೆ ಪೂಜೆರ್ ಪಂದುಂಡು. ಅಂಚ ಈ ವಿಡಿಯೋ ತೂವೊಲಿ. ಬೊಕ್ಕ ಇಡೀ ಸರ್ಕಾರದ ಜನಗಣತಿ ಪ್ರಕಾರ ದಾದ ಮತ್ತು ಏತುಂಡು ಅಂತ ತೂವೊಂಬರಲಿ. ಬೊಕ್ಕ ನೆಕ್ಸ್ಟ್ ವಿಡಿಯೋ ದಾದ ಪಂಡ ಏತು ಇಡೀ ನಮ್ಮ ರಾಜ್ಯಡ್ ಏತು ಜಿಲ್ಲೆ ಉಂಡು ಆತ್ ಜಿಲ್ಲೆದ ಹೂ ಮತ್ತು ಗೋಶಾಲೆ ಉಂಡು ಮತ್ತು ಈ ವಿಡಿಯೋ ತೂಂಬರಲಿ. ಇಡೀ ಏತು ಮತ್ತು ಚಾಮರಾಜನಗರ, ತುಮಕೂರು, ಗದಗ ಅಂಚೆ ಕೆಲವು ಉಡುಪಿ, ಮಂಗಳೂರು ಅಂಚೆ ಕೆಲವು ಜಿಲ್ಲೆಡ್ ಹೂ ಮತ್ತು ಗೋಶಾಲೆ ಉಂಡು ಬಂದು ಈ ವಿಡಿಯೋ ತೂವೊಲಿ. ಅಂಚ ಇತ್ತೆ ಶಿವಮೊಗ್ಗಡು, ಮಂಡ್ಯ, ಬಾಗಲಕೋಟೆ ಈ ಮತ್ತು ಜಿಲ್ಲೆಡ್ ಏತೇತ್ ಗೋಶಾಲೆ ಉಂಡು ಬಂದು ಈ ವಿಡಿಯೋ ತೂಂಬರಲಿ.